ಈ ಜೋಕ್ಲಿ ಮಾತಾಡ ಐತ ರಸ ದೆತ್ತದು ಪರ್ಪದ. ನಮ್ಮ ಇರೆಗ ಪತ್ತವನ ಕಾಂಪಿಟೇಷನ್ ಏರ್ನ ಜಾಸ್ತಿ ಆಪುಂಡು. ಪಕ್ಕ ಬರ್ತಿ. ಸಿಡಿಲು ಬರ್ಪುಂಡು, ಪುಯ್ ಪುಯ್ ಪುಯ್. ಬರ್ಪುಜಿ, ಐಕೊಡೆ. ಊರೆಗ್ಲ ನಮಸ್ಕಾರ. ನಮಸ್ಕಾರ. ಬರ್ಸ ಬರ್ಪುಂಡು. ಇದು ನಮ್ಮ ತೋಟಗೂ ಪೋಂದಿಲ್ಲ. ಆವ್, ಸರಿ ಸರಿ, ತೋಟಗೂ ಪೋಂದಿಲ್ಲ. ಎಂಕ್ಲೆ ಗಂಜಿ ಬಾರೆ ದಿರೆಲ ಬೊಕ ಇಜ್ಜಿನೆ ಪೊಂಗರದ ಈರೆಲ್ಲ ಬೋಡು ಅಡ್ಡೆ ಮಲ್ಪೆರೆ ಕಾಂಡೆಗೆ. ಒಂದು ನಿಮಿಷ. ಎಲ್ಲ ಕಾಂಡೆ ತಿಂಡಿಗೆ ಮನ್ಪುಗ ಬರ್ಸ ಲೈಕ್ ರೈಲ್ ಒಟ್ಟು ಮಾತ ಪಾಡೊಂದು ಪಿದಾಡ್ನೆ ಇಜ್ಜಿನ ಅಡಿಗೆ ಮುಂಡ ಆಪುಜ. ಅಂದ್ ಬರ್ಸ ಉಂಟು ಉಂಟು. ಪೊಂಗರ ದೇರಿ ತೆಡ್ಡೆ ಇಜ್ಜಿ, ಒಂತೆ ಪೊಂಗರ ದೇರೆ, ಒಂದು ಬಾರೆ ದೇರಿ. ಸರಿ, ಆವ್, ಪೊಯ್ ಪೊಯ್. ಇಜಿನ ಪೊಂಗರ ದೇರಿ ಮಲ್ಲ ಮಲ್ಲ ಇರಿಂದ ಸೋಕಾಗ್ತದೆ. ಅಂದ್ ಹಾಂ, ಸರಿ, ಪೊಯ್. ಹಾಂ ಸರಿ, ಹಾಂ ಸರಿ ಸರಿ, ಆವ್. ಪೋಂದಿಲ್ಲ ತೋಟಗ್. ಪೊಂಗರೆದ ಅಂದ್ ಇರೆ ಬಾರಿ ಎಡ್ಡೆಗೆ ಆತ. ಅಂದೆ ಒಯ್ಕ್. ಈ ಜೋಕ್ಲಿ ಮಾತಾಡ ಐತ ರಸ ದೆತ್ತದು ಪರ್ಪ ಬೇರೆ ಉಪ್ಪು ದಾಲ್ ಮಾಡುದು. ಅಂದೆ. ಹಾ, ಪುರಿಕ್. ಕುರಿಕ. ಹಾ, ಎಲ್ಲಿ ಜೋಕ್ಲಿಗ್ ಬೊಕ ಇಜ್ಜಿನ ಐತ ಅಡ್ಡೆ ಮಾತ ಮಲ್ತ್ ಕೊರ್ನ ಎಡ್ಡೆಗೆ ಪುರಿಕ್ ಮಾತ. ಪುರಿಕ್. ಹ್ಮ್, ಮಲ್ಲಕ್ಲೆಗ್ಲ ತಿನ್ನೋಲಿ, ಬಾರಿ ಎಡ್ಡೆ ದಾಲ. ಹ್ಮ್, ಪೊಂಗರೆ ಬೇರೆ. ಸರಿ, ಫಸ್ಟ್ ನಮ್ಮ ಇತ್ತ ತೋಟಗ್ ಪೋಂದಿಲ್ಲ. ಮಾತ ಮಲ್ತ್ ಕೊರ್ಪೆದೇರಿ. ಅಂದೆ. ಪೊಂಗರೆದ ಇರುತ್ತೆ ಅಡ್ಡೆ ಇಡ್ಲೆ. ಇತ್ತ ನಮ್ಮ ಫಸ್ಟ್ ತೋಟಗ್ ಪೋಂದಿಲ್ಲ. ಎಂಕ್ಲೆಗ್ ಐಗ ಇಂದು ಪೊಂಗರದ ಇರೆ ಯಾವುಜಿ. ಐಕ ನಮ್ಮ ಬಾರದ ಇರೆ ಎಟ್ಲ ಮಂತದ್ದು ಒಂಚೂರು ಪೊಂಗರದ ಇರೇಟ ಮಲ್ತೊಂದಿಲ್ಲ. ಸರಿ, ಕೊಯ್. ಬರ್ಸ ಬರ್ಸ, ಕರೆಂಟ್ ಇಜ್ಜಿ. ಹಾ, ಬೈಜಿ ಗಾಳಿ ಬರ್ಸ ಊರ್ದಲ್ಲ. ನಮ್ಮ ತೋಡು ತೋಟದ ಒಂಚೂರು ನೀರು ಪೋಂದುಂಡು. ಎಲ್ಲ ತೋಡು. ಹಾ. ತೋಡು. ತೋಟೋಡು ನೀರು, ಗಾಳಿ ಬರ್ಸ. ಅರೆಲ್ಲ ಒಂಜಿ ಮಗರ್ದುಂಡು ಗಾಳಿಗೆ. ಹಾ, ಸರಿ. ಎಲ್ಲಿ ಬೊಲ್ಲ ಬರ್ಪುನ ಅಂದು. ಅದೇ ಸಿಡಿಲು ಬರ್ಪುಂಡು, ಪುಯ್ ಪುಯ್ ಪುಯ್. ತೆಡ್ಲು ಬರ್ಪುಜಿ, ಐಕೊಡೆ. ತೆಡಿಲ್ ಬರ್ಸ ಆಗ್ತದೆ, ತೆಡಿಲ್ ಹಚ್ಚಿ ಇಕ್ಕೊಡಿ, ತೆಡಿಲ್ ಹಚ್ಚಿ, ತೆಡಿಲ್ ಐಕೊಡಿ, ಹಚ್ಚಿನ ತೆಡಿಲ್. ಯಾವೆ? ಹಾ, ಯಾವ ನಾಲ್ ಪೊಂಗರೆ ದೇರೆಲ್ಲ ತುಂಬಿಯಪ್ಪ. ಹಾ, ಸರಿ. ಇತ್ತೆ ದೂರ. ಎರಡು ಪೊಂಗರೆ ಇರಬೇಕು. ಪೊಂಗರದ ಇರೇನಾ? ಹಾ, ಸರಿ, ಪೊಯ್. ಆವ್ ಆವ್. ಹಾಂ, ಅದೇ ಒಟ್ಟಿಗೆ ಎಲ್ಲ ತೋರಿಸ್ತಾವೇರ. ಚಂಡಿ ಚಂಡಿ ಚಂಡಿ. ಓ, ಪೊಂಗರೆದ ಇರೆ ತೋರಿಸ್ಪಾವಲೆ, ಇರೆ ಕೈ ತಳ್ಳು. ಪೊಂಗರೆದ ಪೊಂಗರೆ ಪೊಂಗರೆ ಪೊಂಗರೆ. ಮೈಕ್ ಇಜ್ಜಿ. ಪೊಂಗರೆ. ಸರಿ. ಮಲ್ಲ ಇರದಿತ್ತು. ಎಡ್ಡೆ ಆಪಣತೆ. ಸರಿ, ದೆಪ್ಪುಗ. ಹಾ, ಪೊಯ್. ದೂರ ಬರೋದುಂಡತ್ತ. ಬಾಯಿಗೆ ನೀರು ಮುರಿದು ಮುಖ ಅಕ್ಲೆಗ್ ಗೊತ್ತಿದೆ, ಬಾಯಿಗೆ ನೀರು ಮುರಿದು. ನೀವು ಮುಳ್ಳು ಅಂತದ, ಮುಳ್ಳು ಅಂತದ ಸಮೇತ ಕಾಯ್ತಿದ್ದೀರಿ. ಅರಿ ಪಾಡ್ರೆ. ಅರಿ, ಓ ಮರಿ ಪಂಪರ. ಉರ್ಪೆಲು ಉರ್ಪೆಲು ಉರ್ಪೆಲು. ಕೆಲವರಿಗೆ ಗೊತ್ತಾಪುಜಿ ಉರ್ಪೆಲು ಉಂಡು. ಉರ್ಪೆಲು. ಸ್ಟೋರ್ಡ್ ಮತ್ತೆ ತಿಕ್ಕೊಡತ್ತೆ ರೇಷನ್ ಅಂಗಡಿ. ರೇಷನ್. ಅಂದ್. ಅವು. ಹಾ, ಸರಿ, ಬೊಲ್ದದ ಉರ್ಪೆಲು. ಸರಿ, ಏತ್ ಗಂಟೆ ನೆನೆತ ಪಾಡ್ದಾರವೇನು? ಮುಚ್ಚಿಡ್ತದೆ, ಗೊತ್ತಾಗ್ತದೆ. ಮೂಜಿ ಗಂಟೆದ. ಸರಿ. ಗೊತ್ತಾಗ್ತದೆ. ಹಾ. ಕಡೆ ಪಡ್ದ. ಏತ್ ಪಾವು ದೆತ್ತೊಂದಾರಿತ್ತೆ ಇರು? ಇಟ್ಟು ಐದು ಪಾವು. ಐನ್ ಪಾವು. ನಮ್ಮ ಜನ ಜಾಸ್ತಿ ಇಲ್ಲ, ಅಂಚಾದ ಐನ್ ಪಾವು. ಹಾ, ಸರಿ. ಮಾಡ್ಕೊಳ್ಳಿ. ಹ್ಮ್. ಸರಿ. ಸರಿ, ಶೋಕಡೆ ಅರ್ಕಂಜಿದೆ ಪೋಡತ್ತೆ. ಹಾಂ, ಸರಿ, ಕಡೆಯರ ಬಾಳ್ನೆ. ಸರಿ, ಏಕ ಬೊಕ್ಕದಾದ ಪಾಡುವರು? ಒಂಚೂರು ತಾರೆ ಪಾಡ್ದು ರುಚಿ. ಹಾಂ, ಬೋಡಾಂಡ ಪಾಡೋಲಿ. ಬೊಡ್ಚಿದ ಬೊಡ್ಚಿ, ಬೋಡಂಡ ಪಾಡೋದು. ಏ ತಾರ ಇದೆ ತೊಂದರೆ, ಒಂಜಿ ತಟ್ಟೆ ದಾಟ್ತು. ಒಂಜಿ ತಟ್ಟೆ. ಹ್ಞೂ, ಸರಿ. ಬೋಡಂಡ ಪಾಡೋದು, ಬೊಡ್ಚಿದ ಬೋಡದು ದಾಲ ರುಚಿ. ಹಾ, ಸರಿ. ಹಾ. ಪಾಡ್ನಂತ ರುಚಿ ಆಗ್ತದೆ ಅತ್ತೆ. ಕಡೆಯರ ಪಾಡುವರಾ? ಸಣ್ಣ ಅವಡೆ. ಹಾ, ಸಣ್ಣ ಅವಡು ಅದು ನಿಜದತ್ತೆ. ತೆಪ್ಪಾರನಿ ಗಟ್ಟಿ ಅವಡು. ಗಟ್ಟಿ ಅವಡತ್ತೆ. ಇರೆಕ್. ಆ ನಮ್ಮ ಮಾಜಾರ ದಾಲ ಇಜ್ಜತ್ತೆ. ಮಾಜಾರ ಇಜ್ಜದ, ಇರೆಕ್ ಪೂಜದ. ಅಂದ ಅಂದ. ಇದು ಗಟ್ಟಿ ಕಡೆ ಉಂಟು. ರೇಟ್ ಕೂಡ ಅತ್ತೆ ಪಾಡ್ನ. ರುಚಿಗೆ ತಕ್ಕಷ್ಟು ಉಪ್ಪು. ಹಾ, ಸರಿ. ಹಾ, ಸರಿ. ರುಚಿ ಆಡು. ಹಾ. ಮಡಿಪರ ಬಂದು ಹಾಕ್ನದ ಆಯ್ತು ಈಗ. ಬಾರದಿರತ್ತ. ಇಂಕ್ಲೆಗ್ ಪೊಂಗರದ ಇರೆ ಈತೆ ತಿಕ್ಕೇನಿ. ಪೊಂಗರದ ಇರೆ ಇಂಚಿತ್ತ ಪುರಿ ಆಗ್ತದೆ ಒಂದು. ಅದೇ. ಹ್ಮ್. ಆ ಇಂಕ್ಲವು ಐಡ್ದು ಮಲ್ಪೆರೆ ಅಡ್ಯ ಮಲ್ಪೆರೆ ಆಪುಣು ಪಂದೊಂಜಿ ತೋಷ್ಪಾಯರೆಗೋಸ್ಕರ. ಬೊಕ ಬಾಕಿದ ಮಾತ ಬಾರದಿರೆ. ಬಾರದಿರ ದಾಯಪಂಡ ಇಂದು ನಮಕ್ ಯಾವುಜಿ, ಜಾಸ್ತಿ ಬೋಡಾಪು ನೀರೆ. ಆಯ್ತು, ಮಲ್ಪರ ಆಪುಂಡು ಒಂದು. ಹ್ಮ್, ಇಂಕ್ಲ ಐತೊಟ್ಟಿಗೆ ಬಾರದಿರೆತ ಗಟ್ಟಿದೊಟ್ಟಿಗೆನೆ ಅವೆಲ್ಲ ಪಾ ಮಂತದ್ದು ತೋಷ್ಪಾವ. ಆಪು ನಿಜ ಇట్లా ಆಪುಂಡು ತಿಂದದಲ್ಲ. ಸರಿ. ಕೈಪು ಜೋಗಲ್ಲ. ಹ್ಮ್. ನಮ್ಮ ಇರೆಗ ಪತ್ತವನ ಕಾಂಪಿಟೇಷನ್, ಎನ್ನ ಜಾಸ್ತಿ ಆಗ್ತುಂಡು, ಎನ್ನ ಕೈಕೆ ಬರ್ಪುಂಡು. ಪತ್ತ ತಿಂಗಳು. ಎನ್ನ ಕೈ, ಅರ್ನ ಕೈಟ್ ಎಂಚುಂಡು, ಎನ್ನ ಕೈಟ್ ಎಂಚುಂಡು, ಇನ್ನ ಈರೆಗೆ ಪತ್ತದೆ ಬರ್ಪುಂಡು ಅತ್ತು, ಇರೆಡ್ದದು ಕೈಕೆ ಪತ್ತದು ಬರ್ಪುಂಡು. ಬಂಗಾರದ ಇರೆ ತೋಷ್ಪಲೆ. ಹ್ಮ್. ತೂಲಿ. ಎಕ್ ಇಂಚ ಇಂಚ ದಿಕ್ಕ ಇಜ್ರೆ ಮಲ್ಲ ಇರೆಂಡೆ ಇಂಚ ಮಡಿಪರ ಹಾಕುಂಡು. ಮಡಿಪೆರೆ ಆಪುಂಡತೆ. ಇಂಚ ಬಡ್ತದೆ, ಇಂಚ ದಿಯರ ಹಾಕುಂಡು. ಹಾ. ನೆಕ್ ಈರೆಕ್ ಇರೆ ದಿಕ್ಕ. ಹಾ, ಸರಿ. ಹಾ. ಇರೆ ಮಲ್ಲ ಇರೆ ತಿಕ್ಕುಂಡ ಹಾಕುಂಡು. ಒಂಜಿ ಚಿಂತಿ ಪಾಡ್ದೆ. ಹ್ಮ್, ತೂಲಿ. ಪಾಡ್ದು. ಹ್ಮ್. ನೆಕ್ ಬೆಲ್ಲದಾರ ಕಡೆಟಲ್ಲ ಹಾಕುಂಡು, ಇಂಚ ನಡುಕು ಪಾಡ್ದು. ಆ. ಬೆಲ್ಲದಾರ ಪಾಡ್ದಲ ಹಾಕುಂಡು. ಆಪುಂಡು. ಬೋಡ್ದದ ಮಲ್ಪೋದು. ಆ ಬೋಡಿ ತಿನ್ನಕ್ಲು ಬೆಲ್ಲ ತರ ಎಲ್ಲ ಪಾಡೋದಿ. ನಮ್ಮ ಮೂಲೆ ಚಪ್ಪೆ ಮಂತೊಂದಲ್ಲ. ಇಂಚ ಮಲ್ತದೆ. ಹ್ಮ್. ಎಡ್ಡೆ ರಡ್ಡು ಮಡಿಪೋಡು ನಡುಕು ಬೆಲ್ಲ ಬೆಲ್ಲದಾರ ದೀದ್ ಇಂಚ ಬೆಲ್ಲದಾರ ಪಾಡೋಡು ನೆಕ್ ನಡುಕು. ಹ್ಮ್. ನಡುಕು ಇಂಚ ಮಡಿಪೋಡು, ಅಂಚ ರಡ್ಡು ಬಿಡಕ್ಲು ಬೆಲ್ಲ ಹಾಕುದಲ್ಲ ದಾರ. ಅಂಚ ಮಲ್ಪರ ಹಾಕುಂಡು. ಅದೇ. ನೆಕ್ ಈರೆ ಮುಚ್ಚುಗ. ಹ್ಮ್, ಸರಿ. ಇಂಚ. ಹ್ಮ್. ಇಂಚ ಮುಚ್ಚುಗ ದಯನ್ನ ಮಡಿಪು ಎಲ್ಲಿ ಹಾಕುಣದ. ಅಂದ. ಮುಚ್ಚಿದಾಗ ಇಂಚ. ಹಾ, ಸರಿ. ಹ್ಮ್. ಸತಿ ಬಾರದೆ. ಪೊಂಗರೆ. ಪೊಂಗರಿದ. ಅವು ಎಡ್ಡೆ. ಹಾಂ, ಎಡ್ಡೆ ಪುರಿಕೋದು, ಎಡ್ಡೆ ಅಂದು ಬೊಕ ಸಾಕಾಗ್ಲ ಎಡ್ಡೆ ಪೊಂಗರೆ. ಹ್ಮ್, ನೆತ್ತ ಹೆಚ್ಚಿನ ಮಾಹಿತಿ ಗೊತ್ತಿತ್ತು ನನ್ನ ಆಂಡ ಪನ್ಲೆ, ಪೊಂಗರದ ಇರೆತ. ಅಂದು. ಇತ್ತೇರೆಗ್ಲ ಗೊತ್ತಿಪ್ಪಂದು. ಅದೇ, ಪೊಂಗರದ ಇರೆತ. ಪೊಂಗರೆ ಅಡ್ಡಿ ಅಂತ ಇತ್ತೇರೆಗ್ಲ ಗೊತ್ತಿಪ್ಪಂದು. ಅದೇ ಗೊತ್ತಿಪ್ಪನಾಗ್ಲೇ ಗೊತ್ತಿಪ್ಪು ಗೊತ್ತಿದ್ದ ಅಂಚಾತಿ ಅಡ ಇದು ಏರ್ ಬಂತು ಬೇರೆ. ಇದು ಓಲ್ ತಿಕ್ಕುಡೊಂದು ಅವಡೆ. ಪೊಂಗರೆದ ಇರಲ್ಲ ಇಜ್ಜದ. ಐಟ್ ಇರು ಪಂಡರತ ರಡ್ಡು ಪೊಂಗರೆ ಬರ್ಪುನಂದು, ರಡ್ಡು ಪೊಂಗರದ. ಬೊಕ್ಕೊಂಜಿ ಇಂದು ಬೊಲ್ದು ಪೊಂಗರೆ. ಹ್ಮ್. ಬೊಕ್ಕೊಂಜಿ ಕೆಂಪು ಪೊಂಗರೆ, ಐಟ್ ಮುಳ್ಳಿಪ್ಪುಂಡು. ಮುಳ್ಳಪ್ಪುಂಡು. ಈ ಪೊಂಗರೆದ ಮರಟ್ ಮುಳ್ಳಿಚ್ಚಿ. ಅದೇ, ಓ ಬೆಡ್ ಐಟ್. ಎಡ್ಡೆಂದು. ಇಂದೆ. ಬೊಲ್ದು ಪೊಂಗರೆ ಎಡ್ಡೆಗೆ. ಹ್ಮ್ ಹ್ಮ್ ಬಲ ಬಲ ಬರ್ಪುಂದುಲೆಗೆ ನೂಕುದು. ಮಿಕಿ ಪೊಂಗರದ ಇಲ್ಲಿ ಉಂಟಲ್ಲ. ಮಲ್ಲ ಗಟ್ಟಿ ಬಾರಿ, ಮಲ್ಲ ಗಟ್ಟಿ. ತೋಷ್ಪಲೆ, ತೋಷ್ಪಲೆ. ಆ ಮಲ ಮಲ್ಲ ಉಂಡು. ಮಲ್ಲ ಗಟ್ಟಿ ಅವು ಅವು ಇರು. ಒಂಚೂರು ಐಕೆ ಇಂಕ್ಲು ಬಾರದಿರಟ್ಲ ಮಂತದ ಅವು ಯಾವುಜಿ. ಅದು ಗಿಂಜ ಬಂದ್ರೆ ಇರೆ ಸಾಧಾರಣ ಬೋಡಲ್ಲ ಅವರು, ಬೊಕ ಆ ತೀರ ಒಂದು ಒಂದರ್ಪಣ. ಅವು ಅಂದ್. ಅವು ಇದ್ದ ಹಾಲತ್ತದ ಇದ್ದ ಇರೆ ಮಲ್ಲ ಮಲ್ಲ ಬರ್ತದ ಸಾಧಾರಣ ಯಾವ. ಯಾವಡತೆ ಒರಿ ದಿನ ಇಂಕ್ಲು ಬಾರದಿರಕ್ಕೆ ಪಾಡುವ. ಹಾ, ಸರಿ ಆಂಡೆ. ಆಂಡು. ತೂವಲಿ. ಇದು ಬಾರೆದಿರ. ಪೊಂಗರದ ಅವು ಬಾರದಿರತ. ಪೋಯಾ ದಿಕನಾ? ಹಾ ಸರಿ, ಪೊಯ್ ಪೊಯ್ ಪೊಯ್. ಫಸ್ಟ್ಗೆ ತೊಂದರ್ದು ಕರದೀತ ಈಗ ಶೆಕೆ ಬರೋದುಂಡು ನೀರು. ಹಾ ಸರಿ, ಮಸ್ತ್ ಖಾರಕ್ಕುಳುಲ್ಲ ದಾಲ ಇನ್ನು ಮಲ್ಪರ್ಚಿ. ಒಂಜಿ ಬೆಚ್ಚ ನೀರ್ದ, ಒಂಜಿ ಕಷಾಯದ, ಒಂಜಿ ಮಡ್ಡಿದ, ಒಂಜಿ ನುಪ್ಪುದ ದೀಕ ಒಂಜಿ ಒಂಜಿ. ಪೊಂಗರೆ ಪೊಂಗರೆದ ಗಟ್ಟಿ. ಸರಿ. ಎಲ್ಲಿ ತೋಚುಚಿ ಎಲ್ಲಿ ಗಟ್ಟಿ. ಮಿತ್ತ ದಿಕ್ಕತೆ. ಆಯ್ತ, ಮಿತ್ತು ದಿಕ್ಕ ಅವು ಎಲ್ಲೆಲ್ಲ ಗಟ್ಟಿ ಆತ. ಅಡಿಕೆ ದಿಕ್ಕ. ಇರೆನೆ ನಂಗೆ ಸರಿ ಇಜ್ಜಿ ಇರೆ ಮಲ್ಲ ಮಲ್ಲ ಬತ್ತ ನನ್ನ ಸೋಕಾಪುಂಡು. ಅವು ಇರೆ ಎಲ್ಲೆಲ್ಲಿ ಅದು ಬಾರಿ ಬಂಗಂಡು ಇಜ್ಜಿ ನನ್ನ ಅಟ್ಟಿ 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 ಇಜ್ಜ ಸುತಾಲ ಕರತ್ತ ಅಂದ್ ದೀದ್ ಸೋಕ್ ತೋಜುಂಡು ಚೆಂಚ ಸುತಾಲ. ಎಡ್ಡೆ ಗಾಳಿಲ ಬರ್ಪುಂಡು. ಬರ್ಸ. ಬರ್ಸ, ಗಾಳಿ ಬರ್ಸ ಬೊಲ್ಲ ಬರ್ಪುಣ ಅಂದ್ ಎಲ್ಲ ಕಾಂಡೆಗ್ ಗೊತ್ತಿಜ್ಜಿ. ಬೊಲ್ಲ ಬತ್ತನಾಂಡ ತೋಷ್ಪವೆ. ಓಕೆ, ಅದು ಚೇರಿ ಬತ್ತಂದ್ರೆ ಬಲ್ಪುಂಡು. ಬೊಲ್ಲ ಬರ್ಪುಂಡು ದಾಲ ಮಸ್ತ್ ಗಾಳಿ ಉಂಡು. ಅಟ್ಟಿ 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 ಇಜ್ಜ ಅದೇ. ಹಾ ಸರಿ. ತಿನ್ಕ. ಕಾಂಡ ತಿಂಡಿ ತಿನ್ಕ. ಎಂಕ್ಲ ರಾತ್ರಿ ಮಂತೊಂದಿಲ್ಲ. ಕಾಂಡದ ತಿಂಡಿಗೆ. ಸರಿ, ಅವು ಸರಿ ಬೇಯ್ಯಾಡು ದಿಕ್ಕೆಳ್ಳೆ ಉಪ್ಪಾಡು ಬೇಯೋ ಒಂದು ಉಪ್ಪುಂಡು. ಸರಿ, ನಾನು ಎಲ್ಲ ಕಾಂಡೆ ತುಕ್ಕತೆ. ಕಾಂಡ ತುಕ್ಕ, ನಾನು ಸೋತಾವ ಸೋಕು ಅಂತದ್ದು. ಸರಿ. ಬರದಿರ್ತ. ಗಟ್ಟಿ ಕಲರ್ ಚೇಂಜ್ ಆತ ನೀರೆತ್ತ. ಇರತ್ತ ಕಲರ್ ಚೇಂಜ್ ಆಗುದು. ಇಪ್ಪುಗ ಇರೆ. ಹಾಂ. ಇರತ್ತದ ఒక ಲತ್ತಿ ಎರಡು ಪಕ್ಕ ಬರ್ತಿಜಿ. ತೂವಲಿ. ಇಲ್ಲಿಯ ಪಿಟ್ಟೆ ಚಟ್ನಿ. ಚಟ್ನಿ. ಹೋಯ್ತಾ ಕೊತ್ತಂಬರಿದ? ಚಟ್ನಿ. ಕೊತ್ತಂಬರಿ ಸೊಪ್ಪಿನ ಚಟ್ನಿ. ಅವು ತಗ್ಗಿಯದಿದ್ದು ನಾವು ಬಾರದಿರತ ಗಟ್ಟಿ. ಅವು ಬಾರದಿರತ ಗಟ್ಟಿ, ಬಾರದಿರತ ಗಟ್ಟಿಲ ಉಂಡು ನನಲ ಉಂದೆತ್ತಲ್ಲ ಉಂಡು. ಜಿಗಡತ್ತ ನೋಡ ಅಂತ ನೋಡ. ಎಡಾಪಣೆ ಕಾಯ್ಪುಂಡ ಮತ್ತೆ ಕೈಪು ಜೊತೆ. ತುಲ ಕೈಪುಡ ಕೈಪುಡಿ ಕೊತ್ತಂಬರಿ ಸೊಪ್ಪಿನ ಚಟ್ನಿನ ಇರತ್ತಾ. ಕೊತ್ತಂಬರಿ ಚಟ್ನಿ ಎಡಾಪುಂಡೆಕ್. ಕೈಪುಡ ಕೈಪು ಜೊತೆ. ಈ ವಿಡಿಯೋ ಇಷ್ಟ ಆವೊಂದಿತ್ತು ನನ್ನ ಒಂಜಿ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಈ ವಿಡಿಯೋ ನಮ್ಮ ಮೂಲೆ ಮುಗಿಪಾವೊಂದಲ್ಲ. ಈ ರೆಸಿಪಿನವರ ಟ್ರೈ ಮಲ್ಪುಲೆ. ಪೊಂಗರದ ಇರೆ ತಿಕ್ಕ ನಂದಾಂಡ ಬರದಿರಟಲ ಆಪುಂಡು. ಪೊಂಗರದಿರ ತಿಕ್ಕಂದಾಂಡ. ಅಂಚನೆ ಓಕೆ, ನಮ್ಮ ಚಾ ಬರ್ಪ. ಬಾಯ್. ಚಾ ಬರ್ಕ, ಬಾಯ್ ಬಾಯ್. ಬಾಯ್, ಬಾಯ್. ಬಾಯ್, ಚಾ ಬರ್ಕ.